Welcome to the channel. Hi ಮಾತಾರೆ, ನಮಸ್ತೆ. Welcome back to my YouTube channel, guys. ಇನಿ ಎಂಗ್ಲು ಪಿದಡಂದುಲ್ಲ ಪೆರಡೂರು ಪಂಡ ಮುಲ್ಪದ ಬೇಲೆ ಆಂಡ್ ಇನಿಕ್ ಅಂಚಿತ್ತ ಇನಿ ಪಿದಡಂದುಲ್ಲ. ಅಂಚೆನೆ ನಮನ ಭೋಜನೆ ಮೂಲು ಎದುರುದೆಲ್ಲ ಒಂಜಿ ಸುಲ್ಪರ ಉಂಡು, ಅಂಚ ಆರ್ ಬರ್ಪುಜೆರ್ಗೆ ಬಯ್ಯನ ಬರ್ಪೆರ್. ಅಂಚೆನೆ ಬೊಕ್ಕೊಂಜಿ ವಿಷಯ ದಾದ ಪಂಡ, ನಮನ ಟೀಮ್ ಪೊಸ ಜವನೆ ಜಾಯ್ನ್ ಆವೊಂದುಲ್ಲೆರ್. ಆರ್ ನೆಕ್ಕು ದುಂಬು ವೀಡಿಯೋಗು ಇಕ್ಲ ಬೈಜೆರ್. ದುಂಬು ಇತ್ತೆರ್ ಎಂಗ್ಲೊಟ್ಟುಗು. ಆಂಡ ಯಾನ್ ವೀಡಿಯೋ ಮಲ್ಪುನ ಸುರು ಮಲ್ಪುನ ಆತ್ ಪೊರ್ತುಗು ಆರ್ ಇಲ್ಲ ಬೋದಿತ್ತೆರ್. ಅಂಚೆತ್ತೆ ಇನಿ ಬರ್ಪೆರ್ಗೆ ತುಕ ಬತ್ತಿ ಬೊಕ್ಕ ತುಕ. ಅಂಚೆತ್ತೆ ಮೂಲು ಪೂರ ಪಿದಡೊಂದುಲ್ಲೆರ್. ಮಾರಿ ತಿನ್ನಿ. ಗಾಯ್ಸ್, ಬರ್ಪ. ಕಾಡಿನಲ್ಲಿ ಓಡಿ ಬಂದ ಚಂದಮಾಮ. ಕಾಡ್ ಇನಿ ಅವೇ ಸರಿಯಾದಿಲ್ಲ. ಬೆಕ್ಕು ಕಾಯಿ ಮಗು ಸರಿಯಾದಿಲ್ಲ. ಮೆಲೋಡಿ. ಉಂದು ಎಂಚಿನ ಅಡ್ಡೆ ಸಾವು ಸಿಗರೇಟ್ ಇಪ್ಪುನತ್ತ? ಸಿಗರೇಟ್ ಉಂಡು. ಮೊದಲಿನಿಂದ ಮೋಹಿಸುವೆನು, ಬಳಿಗೆ ಬಂದರೆ ಕಬಳು. ಈಗ ಸಿಗರೇಟ್ ಇಪ್ಪು. ಬರ್ಸ ಬರ್ನ ಗೆಪ್ಪರ ಬರ್ನಾವು. ಹೌದು. ಅವು ಪೆದ್ದು ಸಾವು ಸಿಂಪಲ್. ಅನ್ನ ಒಂಜಿ ನೆಲ್ಲಿ ಬಂದು ಕೊರ್ಲೆ. ಗೈಸ್, ಪಿದಾಡ್ರನ ಜೋರು ಬರ್ತ ಬರೋದುಂಡು. ಭೋಜನ ಅವೇ ಇಲ್ಲ ಸ್ವಲ್ಪ. ಗೈಸ್, ನಮ್ಮೆತ್ತ ಪಿದಾಡಿಯಾ. ಚಾ ಪರ್ತು ಜಾಗ. ಪೋಯ್ ಚಾ ಬರ್ದು ಬರ್ತಾ. ತಿಂಡಿಗೆ ಒಂಚೂರು ಕಾಸು ಮಾಡಿ. ಗಾಯ್ಸ್. ಭೋಜನ ಹೋಟೆಲ್ ಬರ್ಪಾರ ಅಡಗಿರಿ. ಏನು ಹೆಲ್ಮೆಟ್ ಉಂಡಿ? ಹಾ, ಪೈ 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 ಪೈ. ಗಾಯ್ಸ್, ಹೆಂಗ್ ಚಾ ಬರ್ರ ಬತ್ತ ಬನ್ಸ್ ಕೊಡ್ತೀರಿ. ಐನಕ್ಕೆ ನಾವು ಸಮೋಸನ ಬರೋದು, ಅಡ್ಡ ಕಾಫಿ ಬರೋದು, ಬಕ್ಕದು ಬೆಲ್ಲು ಕೊಟ್ಟು ಹೋಗು. ಒಂದೇ. ನಮ್ಮ ರೈನ್ ಕೋಟ್ ಪಾಡೊಂದುಲ್ಲ ಗೈಸ್, ಬರ್ಸ ಬರ ಸುರ ಆಂಡ್. ನವನ ಜೀವನರು ಬಂಡ ಬರೊಂದುಲ್ಲೆರ್. ಬೇಲೆದಡಿ ಪೂರ ಫುಲ್. ಮಡ್ಪು ಮಡ್ಪು ತಿಕ್ಕಂಡ. ಹಾಂ ಗೈಸ್, ಒಂದೊಂಜಿ ಮರತ್ತ ಕಾಯಿ ತಿನ್ಪೇರಿಗೆ. ಅವು ಏನ ಕಾಯಿ ಅಂತ ಗೊತ್ತಿಜ್ಜಿ. ತಿನ್ನಣ ಮಾತಾಡ. ಸಿಗ ಸಿಗ, ಬಿಚ್ಚವು ಬಿಚ್ಚವು. ಒಂದು ಕಾಯಿ, ಒಂದು ಕಾಯಿ. ಏನ ಬಂದ ಕಾಯಿ ಇನ್ನ ಹಂಡಿ ಇರತ್ತಾ ಅವೇತಾ? ತೇರದ ಕಾಯಿ ಮಸ್ತ್ ಉಂಟು. ಅವಳು ಉಂಟು, ದ್ರಾಕ್ಷಿ ಇದೆಲ್ಲ ಗೊಂಚಿಲು ಗೊಂಚಿಲು. ಹಾಂ, ತಿನ್ಪುನಾಂಡ ಒಂಜಿಲ ಒರಿಜಿ. ಭಾರಿ ಅಪರೂಪ ಮಾರ್ರೆ. ರೂಮ್ ಮಾತ್ರ ಮೂಲತ್ತು. ಇದು ಭೋಜನ ಇರ್ತದೆ. ಜಮನೆ ಬೈದಿರಿ ನಮ್ಮ. ಭಾರಿ ಅಪರೂಪ, ಭಾರಿ ಅಪರೂಪ. ಈ ರಿಕ್ಷಾ ಕಡಪ ನೀರೇನು? ಹಾಂ, ತಿಂಡಿ ಕಣದಿರು, ಗಮ್ಮತ್ ಕಾಣ್ತಿರಲ್ಲ. ಎಂಚ? ದೀಪ. ನಾಚಿಗೆ ಯಾರು ಮಾತಾಡ್ತೀರ? ಮಣಿ ವಿಜಯ್ ಹಂಗಿದ್ದೇರು ಮಾತಾಡ್ಲಿ. ರೂಮ್ ಅವಲ್ಲ ಹಂಚಿ. ರಿಕ್ಷಾ ಗಡಪಡಿ ರೋಡೇನ ಪೋಯರ. ಮುಲ್ಲ ಬತ್ತ ಪುಗೆ ವಾಟ್ರ ಸುರ್ರಿ ಆತ. ಇಂಟ್ರೆಸ್ಟಿಂಗ್ ಬೇಲೆ. ಅವಲ್ಲ ಪುಗೆ, ಮುಲ್ಲ ಪುಗೆ, ಪುಗೆ ವಾಡ್ಜಿನ ಕುಲ್ಲಾರ ಜೂಮಿ. ನಂದನ್ ಟೇಕರ್ ಅಭಿಮಾನಿ ಎಂಕ್ ಪುಗೆ ಪಂಡ ಬಾರಿ ಸರಿ ದೀಪ. ಪುಗೆ ಗೆತ್ತಂದ ನಮ್ಮ ಆತನ. ಬೊಕ ಸಮಾಚಾರ ಅಂಕಿತೆ? ಪ್ರಶಾಂತ್. ವ್ಲಾಗ್ ಫಸ್ಟ್. ಫಸ್ಟ್. ನನ್ನ ಸುರು. ನನಸು ಎಂಟರ್ಟೈನ್ಮೆಂಟ್, ಎಂಟರ್ಟೈನ್ಮೆಂಟ್, ಎಂಟರ್ಟೈನ್ಮೆಂಟ್. ಗೊತ್ತಿಜಿ, ತೂವಡ್ ನಾನು ಏನಂತ. ಬಲಿ. ಅದೇ. ಗೈಸ್, ನಮ್ಮೆತ್ತ ರೂಮು ಬೈದ, ನಮ್ಮನ ರೂಮು ತುವಾರೆ ಕಿಂಚ ಉಂಡು. ಅಣ್ಣನ ಜೈಲಿಗೆ ಬಾರ್ದು. ಆಯ್ ಉಲಾ ಗುರಿಯನ. ಬ್ಲೇಡ್ ಬಸ್ಸಿ, ಬ್ಲೇಡ್ ಬಸ್ಸಿ ಉಲೇಡ್ ಉಲ್ಲೆ. ಆಯನ್ ರಿಲೀಸ್ ಅವೆ ಎಲ್ಲೆ ಮಾತ ಬರೋಡು. ಅವೆ ಪಿಡ್ಸು ಉಂಡೆ ಐತಿ ರೇಟ್ ಎಲ್ಲಿ ರಿಲೀಸ್ ಮಲ್ಪ. ಸೈತೆ ಸೈತೆ ಉಲೇಡ್ ಸೈತಿ. ಲಾಕಪ್ ಲಾಕಪ್ ಡೆತ್ ಆಂಡ್ ಗೈಸ್. ಮುಂದೆಂಗ್ಲ ರೂಮು. ಗೈಸ್, ನಮ್ಮೆತ್ತ ಉಣಸಾದ ರೂಮ್ ಪೋಂದುಲ್ಲ. ಮೂಲರಿ ಫ್ಯಾನ್ ಬತ್ತೊಂದು ಪೋಂದಿಲ್ಲ. ಬಿಹಾರ ಮೇ ಹೈ. ಫ್ಯಾನ್ ಇಲ್ಲದ ಫ್ಯಾನ್ ಲಕ್ಕದ. ಲಕ್ಕದ್ ನತ್ತು ಮಾರೆ ಕೊರ್ನಿ. ಲಕ್ಕಿದ ಫ್ಯಾನ್ ಇಲ್ಲದ ಗೊತ್ತಿ. ಆರೆ ಕೊರ್ನಿ ನಮನ ಈಗಿನ ಗೊತ್ತು ಗೈಸ್. ಇವಾಗ. ಗೈಸ್, ದಾದೆ ಪಂಡ್ ನೋಡದೆ ಎಂಕುಲು ಉಂಡತೆ ಕಾಣಿ ಸುಲ್ಪರ ಬತ್ತಿತ್ತ. ಆಗಾಗ ಪಂಡೇರಿ ಸುಲ್ಪ್ಲೆ ಬಂದು ಬೊಕ್ಕ ದಾದನ ಪಂಡ ನೋಡದೆ ಗೈಸ್. ಬೊಕ್ಕ ಸುಲ್ತ ಗೈಸ್, ಬೊಕ್ಕ ಫ್ಯಾನ್ ಅತ್ತೆ. ಒಂಜಿ ಲಾಸ್ಟ್ ಬರೋದುಂಡು. ಪ್ರಾಣಿ ಪ್ರಾಣಿ ಪಕ್ಷಿ. ಗೈಸ್, ನಮಕ್ ವಿಡಿಯೋ ಮತ್ತಿತ್ತು ನೋಡಿದೆ ಪಾತ್ರ ಮತ್ತ ತಿಕ್ಕುಜಿ. ನಮ್ಮ ಇಂಚನೆ ಪುನಗ ಪಾತ್ರ ಬಾ ಆಂಡಲ್ ವಿಡಿಯೋ ಮಾತ್ರ ಮಾತ್ರ ನಮಕ್ ದಾದ ಒಂಜಿ ಒಂಜಿ ಅಂಚ ಆಪುಂಡು ಗೈಸ್. ಸಾರಿ ಗೈಸ್, ನಿಗುಲುಂಡ ದೆಂಗು ನೊಟ್ಟುಗು ಬಲೆ ಗೈಸ್. ಸುಲ್ಪರ್ ಇತ್ತಿನ ಮಾತ್ರ ಅತ್ತ್ ತಾರೈ ಕೊಯ್ಯಾರ ಇತ್ತಿನಲ್ಲ ಬಲೆ ಗೈಸ್. ಗುಂಡಿ ಬುರಿ, ಗುಂಡಿ ಗುಂಡಿಗೂ ಬುರಿ ಕಾರು ಉಲೈ ಹೋಗ್ತದೆ. ಮೂರು ಕಾರ್ ಬೇಕಂದ್ರೆ ಉಲೈ ಬಲೆ ಮೂರು ಚಪಾತಿ ಮೋಜನೆ ಪರಕೆ ಆಡ್ಬೇಕು. ಗೈಸ್, ಎಂಗ್ಲಿತ್ತ ರೂಮು ಬತ್ತ. ಸೋಮು ಸೋಮು ಒಂದು ಲೈಟ್ ಪಾಡಿಯ ಕಾರು ಮತ್ತು ಬೆಕ್ಕಿದೆ. ಸುಮ್ಮ ಬಾಲ್ದಿ ಕೊನದ ಅತ್ತೆ. ಒಂದು ಅಕ್ಕಿ ಲೆಕ್ಕ ಕೀ ಮಾದ ನಮಗೆ ಸ್ವಾಗತ. ಉಪ್ಪಲೆ ಉಲೈ. ಎಪ್ಪನು? ವಿಡಿಯೋ ರೈಸ್ 3 ಸರ. ಹೋಯ್ತಾ? 3 ಸರ, 3 ಸರ. ಹೋಯ್ತಾ? ಬೇರೆ 2 ಸರ. ಕೊರ ಆಯ್ ಕೊರು. 2 ಸರ ಉನ್ನತೆ. ಏತನಿಕ್ 3 ಸಾವಿರ? 3 ಸಾವಿರ. ಮೂಸು ಅಡೆ ಗಂಡೆ. ಆ ತಿಗಲೆ ಬೊಡಿ. ಟೇಬಲ್ ಫ್ಯಾನ್ ಫಿಟ್ ಮಾಡ್ಬಿಲ್ಲ. ಅವ್ ಚಿಕ್ಕಲ್ಲ ಏಕ ಚಿಕ್ಕಲ್ಲ ಫ್ಯಾನ್. ಎಲೆಕ್ಟ್ರಿಷಿಯನ್ ಬೈತಾರೆ ಗಾಯ್ಸ್. ಫ್ಯಾನ್ ತಿಕ್ಕಲ್ಲ ಏಕ. ಎಲೆಕ್ಟ್ರಿಷಿಯನ್ ಫ್ರಮ್ ದೋರಹಳ್ಳಿ. ಇಂಚ ತಿರುಗುದು ಇಂಚ ದಿವು. ಹಾ, ಫ್ಯಾನ್ ತಿರುಗೋದ. ಇಂಚ ದಿವು. ಮೂರು చెప్పుನೆ. ಆತ ಕೊಡ್ತಾನಾಗ ಇಂಚ ಗೊಯ್ಪು ಹೋಯ್ತದೆ ಇಂಚ ನೀವು ಆತ. ತಮ್ಮುರಿ. ಮರ್ಯಾದೆ ಬೇಕಾ చెప్పు. ಈ ಎಂದಿನ ಬರ್ತಾನೆ ದೇವರ ದೆತ್ತು ಒಂದು ಹೇಳಿ చెప్పు. Guys, pan ready. ಬಚಾವ್ ಚಾಲು. Operation successful. Success. Hi guys, good morning. ಎಂಗ್ಲಿತ್ತೆ ಬೇರೆದಾರೆ ಪೋಂದಿಲ್ಲ ನನ್ನ ಎಂಗ್ಲಂತೆ ಬೇಗ ಬಿದಾಡುವ ನನ್ನ ಜವನೀರು ಪೂರ ನನ್ನ ಬರೋಡು ನನ್ನ ಅಂಕಿತೆಲ್ಲ ಅಪ್ತೆ ಪೋಂದಿಲ್ಲ. ಗಂಟೆ ಆಯ್ತಂತ ಗಂಟೆ ಒಜ್ಜೀರ್ನ ಲಾಕ್ ದೆಪ್ಪಲಿ ಗೈಸ್. ಇತ್ತ ಗಂಟೆ ಆಜಿ ಮುಕ್ಕಲಾಂಡ್ ಚಿತ್ತೆ ಪೋಂದಿಲ್ಲ ಇರುವೇರು ಬೇಗ ಬೊಂಡಂತೆ ಆಪುಂಡು ಇಜಿನಾಂಡ ಆಪುಜಿ ಬಯ್ಯನಾಗ ಬೊಕ್ಕ ತೂಕುನಾಗ ಬಜ್ಜೆ ಆತು ಜೋಣ್ಣ ಜೊತೆ ಬೇಗ ಪೋಂದಿಲ್ಲ. ಎಂಗ್ಲು ಎಂಗ್ಲು ರೂಮ್ ಒಂಜಿ ಒಂತೆ ದೂರಡ್ ಉಂಡು. ಎಂಗ್ಲು ನಡತೊಂದು ಪೋಪುಂಡು ಒಂತೆ ಕೈ ಕಾರ್ ಒಂತೆ ವಾಕಿಂಗ್ ಆಪುಂಡು. ಅಂಚ ಬೈಕ್ ಅವ್ಲು ಇಲ್ಲಾಡ್ದು ಇದು ನಡತ ಪೋಂದಿಲ್ಲ ಗೈಸ್. ನಮಿತ ಬತ್ತ ಬೇಲೆದಡಿ ಬೈಕ್ ಪೂರ ಮುಳ್ಳುಂತ ಅದು ಇದು ಗೊತ್ತಲ್ಲ. ಈ ಬಲೆ ಇನ್ನು ಕುಯ್ತು. ದಕ್ ದಕ್. ಓಲ್ ಬೂರ್ದುಚಿ ದಕ್ಕಿನೇ ಬೂರ್ದುನು ಬೊಕ್ಕ ಅವು ಬೂರ್ದುಚಿ. ಮೊಬೈಲ್ ಮೊಬೈಲ್. ಓ ಅಲೌಲ್ ಬೂರ್ನಿ ಅವಲ್ ಬೂರ್ನಿ ಅಲೌಲ್. ಅಡುಗೊಂಡ. ಹಾ. ದಾದಿ ಯಾನ್ ಮಂಜಿ. ಇತ್ತಾಣ ಬೂರು. ಬೂರ್ದುನ. ದೊಂಕು ದಕ್ಕಿನ ತವೇನಿ. ಒಂದು ಕೋತಲ್ಲಿ ಅವಳು ಯಾನ್ ಬಿಟ್ಟು. ಬೂರು ತಿನ್ಪಾರ ತಿನ್ಲಿ ಬೋಡಣ್ಣ ಎಷ್ಟು ಬಂದಕಾಯಿ. ಕಟ್ ಮಾಡ್ಬೇಡ ನೀ ಹಾಕದ್ ಮಲ್ಪನ ಕಟ್ ಕೈ ಬರ್ತದೆ. ಏ ಅಡ್ಡ ಬರುತ್ತೆ ಅಡ್ಡ ಆಗ್ಲೇನು ಹಾಕುವಿರಿ ಅಂತ ಹಾಕ. ಹತ್ತೊಂಬತ್ತು ಗಟ್ಟಿ ನಿನ್ನ ಕೈ ಕೈ ದಾಲ ಅಂದೈತ. ಓಲ್ ತುಂಡೆ ಆತು ಜವು ಕೈವೇನ ಮಾರ. ಸುಲಭ ದರ್ಪ. ನಾವು ಕಾರ್ಡ್ ತೋರ್ಪಾರಲ್ಲ ಅಪ್ನ. ಏನೇನು ಪತ್ತುಂಡಿ. ಹ್ಮ್. ನೋವು ಹಾಕೊಡ ಎಂತೆಲ್ಲ ಹಾಕುತ್ತೆ ಈ ದಕ್ಕೊಡ್ತಿ ಮಾರೆ ಮಾರೆ ದೊಡ್ಕೊಂಡಲ್ಲ ಹೊಡಿಯ. ಗೈಸ್ ಇತ್ತವೇನು ಕಾಯಿನ ಓಪನ್ ಆಗ್ತಂದಿಲ್ಲ ಸೋಮು. ಕ್ಯಾಚ್ ಬರ್ತದೆ. ಕೈಲಿಟ್ಟು ಮೇಲೆ. ಇಂಚಿ ತಿರ್ಗು ಈ ಅಂಚಿ ತಿರ್ಗುದು ಓಪನ್ ಆಗ್ತದೆ. ವಾವ್. ತಿಂತು ಜೋ. ಗೈಸ್ ನೆಕ್ ಬಂದ ಕೈ ಪನ್ಪೆ. ನಾನು ಪೋಯಿ ಒಂಜಿ ಚೂರು ಹಾಕುದು. ಪುರಿ ಆತಂడి. ಹ್ಮ್. ಸೀಪೆ ಉಂಡಾ ಓ ತಿನ್ಲಿಕ್ಕೆ ಆಪುಂಡು ಏನ ತಿನ್ಲಿಕ್ಕೆ ಆಪುಂಡು. ಪ್ರಿಸಂಕೋ ತಿನ್ಲಿಕ್ಕೆ ಪ್ರಿಸಂಕೋ ಎಂಚಿನ ತಿಂದ ನಮಗೆ. ಅಲ್ಲ ತಿನ್ನೊಂದು ಉಲ್ಲೆ ಅಲ್ಲ. ದಾಲ ಆಗ್ತದೆ. ಡಾಕ್ಟರ್ನ ನಂಬರ್ ಉಂಡತೆ? ಉಂಡು. ರೆಡಿ ಮಂತಿಲ್ಲ ಬೊಕ್ಕ ಆಂಬುಲೆನ್ಸ್ ಒಂಜಿ ಪನ್ಲೆ. ದಾಲ ಕರೆಕ್ಟ್ ಉಂಡು, ಹೆಲ್ತ್ ಗೆಡ್ಡೆ ದಾಲ ಆಪ್ತಿಯ ಸತ್ಯ, ದಾಲ ಆಪ್ತಿ ಅಲ್ಲ, ದಾಲ ಆಪ್ತಿ. ಎಲ್ಲ ಮಲ್ಪುಂದಿಲ್ಲ. ದಾಲ ಆಪ್ತಿ. ಅಂಗಿ ಆಯ್ಕೆ ದಾದ ನಾಂಡೆಲ್ಲ, ಆಯ್ಕೆ ದಾದ ನಾಂಡಲ್ಲ. ಇಂಚ ಮತ್ತ ಒಂದು ಆಟೋಮೆಟಿಕ್. ಅವು ಇಡ್ಲಿ ತಿಂಜಾರ ನಾಲ್ಕು ಅಂಚೆ ಇಂಗ್ಲಿ ತಗೊಳತ ಪೋಂದಿಲ್ಲ ಮೂಲ ಜೇಸ ತುಲಿ. ಬಸ್ತಾ ಬರಂದು ಜಾನ ರೈನ್ ಕೊಟ್ಟು ಬಾರ್ದೆ. ಜಸ್ಟ್ ರಿಮೂವ್ ರಿಮೂವ್ ಎಂತ ಗೊತ್ತಿಲ್ಲ. ಈ ತೋಜ ಎಟೆ ತೋಜುವಾರು. ಸಮೇತ ಬರ್ತಾ ಇಲ್ಲ. ಗೈಸ್, ನಮ್ಮನ್ನ ಸಿಲ್ವರ್ ಮ್ಯಾನ್ ಬರಂದಿಲ್ಲ. ಎಡ್ಡೆ ಅವನು ಇಂಚಿನವರನ್ನು. ಎಡ್ಡೆ ತೋಜಿನ ಮಾತ್ರ ಇರಿ ಇರ್ನ ಬಾಡಿಗೆಲ್ಲ ಐಕ್ಲ ಸರಿ ಉಂಟು. ಗೈಸ್, ಎಂಗ್ಲ ಮುಲ್ತ ಬೇಲೆ ಆಂಡ್, ನನ್ನ ಬೇತೆ ಕೊಡಿ ಪೋಡು. ಅಂಚನೆ ಈ ವಿಡಿಯೋನ ಇಡೀ ಎಂಡ್ ಮಲ್ತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ನೆಕ್ಸ್ಟ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.